ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಬಲೆ ಇನಿ ನಮ ಪೆಲತ್ತರಿ ಅತ್ತಂಡ ಬಾಲೆ ಪನ್ಪೆರ್ ಪೆಲಕೈದ ಅವೆನ್ ಆಜಾವುಗ ನಿಕ್ ತುಲೆ ಯಾನ್ ಮುಲ್ಪ ಪೆಲತ್ತರಿ ದೆತೊಂದೆ ಇತ್ತೆ ನಮ ಉಂದೆನ್ ಉಂದೆನ್ ಯಾನ್ ಪೆಲಕೈ ಅಜತಿ ಬೊಕ್ಕ ಅವೆನ್ ಪೆಲತ್ತರಿನ್ ಶೋಕು ದೆಕ್ಕುದು ಉನ್ಗೆರೆ ಪಾಡ್ದಿತ್ತೆ ಅಂಚ ಮಲ್ತಂಡ ಒಂಜಿ ರಡ್ಡ್ ದಿನ ಬುಡ್ದು ಐತ ಚೋಲಿ ತುಲೆ ಇಂಚ ಶೋಕು ದೆಪ್ಪರೆ ಬರ್ಪುಂಡು. ನೆತ್ತ ಪೆಲತ್ತರಿದ ಚೋಲಿನ ನಮ ಶೋಕು ದೆಪ್ಪೊಡು ಫಸ್ಟ್ ಇಂಚ ದೆತ್ತುದು ದೀವೊನೊಡು ಪೂರ. ನಿಕುಲು ನನ್ನಲ ಎನ್ನ ಚಾನಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ನಿಕುಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪಲೆ, ಅಂಚನೆ ನಮ್ಮ ಫೇಸ್ಬುಕ್ ಪೇಜನ್ಲ ಫಾಲೋ ಮಲ್ಪಲೆ. ಇಂಚನೆ ತುಲೆ ಪೂರ ಪೆಲತ್ತರಿದಲ ಚೋಲಿನ ದೆಪ್ಪೊಡು. ನಮ್ಮ ಉಡುಪಿ ಸೈಡ್ ನೆಕ್ ಬೋಲೆ ಪಂದ್ ಪನ್ಪೆರ್, ಅಂಚನೆ ಇಂಚಿ ಪೆಲತ್ತರಿ ಪನ್ಪೆರ್, ರಡ್ಲ ಒಂಜನೆ ಗುಜ್ಜೆದನೆ. ಇತ್ತೆ ತುಲೆ ನಮ್ಮ ಒಂದು ಪೂರ ಪೆಲತ್ತರಿ ಚೋಲಿ ದೆತ್ತಾಂಡ್. ಇತ್ತೆ ಉಂದೆನ್ ನಮ ಮೂರುಗ ತುಲೆ ಇತ್ತೆ ನಮುಂದೆನ್ ಸಣ್ಣ ಮುರುಗ. ಉಂದು ಆರೋಗ್ಯಗ್ ಮಸ್ತ್ ಎಡ್ಡೆ, ಆಂಡ ಒಂಜಿ ಪ್ರಾಬ್ಲಮ್ ಪಂಡ ಉಂದು ಗ್ಯಾಸ್ಟ್ರಿಕ್ ಆಪುಂಡು ಕೆಲವರೆಗ್. ಉಂದೆನ್ ತುಲೆ ನಮ ಇಂಚ ಸಣ್ಣ ಮುರುಡು ಗ್ಯಾಸ್ಟ್ರಿಕ್ ಆಪಿನೈಕ್ಲ ನಮ ನೆಕ್ ಚೂರು ಹಿಂಗ್ ಪಾಡಣ್ಣ ಆಂಡ ಮಲ್ಪುನಗ ದಾಲ ಆಪುಜಿ. ಇತ್ತೆ ತುಲೆ ಉಂದೆನ್ ನಮ ಸಣ್ಣ ಮೂರುಡು ಇಂಚ ಪೂರ ಪೆಲತ್ತರಿನ್ಲ ಇಂಚನೆ ಮೂರ್ದು ರೆಡಿ ಮಲ್ತುದು ದೀವೊನೊಡು. ಪೆಲತ್ತರಿ ಸುಕ್ಕ ಮಸ್ತ್ ಶೋಕ್ ಆಪುಂಡು, ಪೂರಿ ಚಪಾತಿ ದೋಸೆ ಅತನ ಇಂಚನೆ ತಿಂಡಲ ಮಸ್ತ್ ಖುಷಿ ಆಪುಂಡು. ತುಲೆ ಇಂಚನೆ ಒರಿದಿನ ಪೆಲತ್ತರಿನ್ಲ ನಮ ಮೂರ್ದು ದೀವೊನ್ಗ ಫಸ್ಟ್ಗ್. ಉಂದೆನಿತ್ತೆ ತುಲೆ ಮೂರ್ದಾಂಡ ಉಂದೆನ್ ಶೋಕು ನಮ ಒಂಜಿ ರಡ್ಡ್ ಸಲ ಲುಂಬೊಡು. ಉಂದೆನ್ ಲುಂಬುದು ಪೂರ ನಮ ರೆಡಿ ಮಲ್ತುದು ದೀವೊನ್ಗ. ಅವೆಡ್ ಬೊಕ್ಕ ನಮ ಒಂದು ಸುಕ್ಕ ಇಂಚ ಮಲ್ಪುಂಡು ತೂಕ. ಐಕ್ ಇತ್ತೆ ಯಾನ್ ಗ್ಯಾಸ್ಡ್ ಒಂಜಿ ತವಾ ದೀಯ ತುಲೆ. ಐಕ್ ಯಾನ್ ಒಂತೆ ತಾರೆದೆಣ್ಣೆ ಪಾಡಿಯೆ, ನಿಕುಲು ಒವು ಅಡಿಗೆಗ್ ಪಾಡುವರ ಆ ಎಣ್ಣೆ ಅವೆನೆ ಪಾಡೊನೊಲಿ. ಇತ್ತೆ ಎಣ್ಣೆ ಚೂರು ಬೆಚ್ಚಾಕಿನ ನಮ ನೆಕ್ಕ್ ಸಾಸಿವೆ ಪಾಡ್ಗ, ದಾಸೆಮಿ ತುಲೆ ದಾಸೆಮಿ ಚೂರು ಪಟ ಪಟ ಪನ್ಕಿನ ನಮ ಬೇವಿರ ಪಾಡೊಡು, ಬೇರ್ಸೊಪ್ಪು ಬೊಕ್ಕ ಚೂರು ಹಿಂಗ್ ಪಾಡೊಡು. ಮುಲ್ಪ ಹಿಂಗ್ ಪಾಡ್ನೆದಾತ್ರ ಅಸಿಡಿಟಿದ ಪ್ರಾಬ್ಲಮ್ ಇತ್ತಂಡ ಉಂದು ಪೆಲಕೈದ ಬೋಲೆ ಪೆಲತ್ತರಿ ಒಂತೆ ಅಸಿಡಿಟಿಗ್ ಜಾಸ್ತಿ, ಅಂಚ ಚೂರು ಹಿಂಗ್ ಪಾಂಡ ಎಡ್ಡೆ ಆಪುಂಡು. ಮುಲ್ಪ ಯಾನ್ ಒಂಜಿ ನೀರುಳ್ಳಿನ ಸಣ್ಣ ಮೂರ್ದು ಅವೆಲ್ಲ ಪಾಡೆ ಅವೆನ್ ಚೂರು ನಮ ಇಂಚ ಪೊತ್ಪುಗ ಇಂಚ ಪೊತ್ಪೊಡು. ಬೊಕ್ಕ ಒಂಜಿ ಟೊಮೆಟೊನ ತುಲೆ ಮೂರ್ದು ಅವೆಲ್ಲ ನಮ ಇಂಚಿನ ಚೂರು ಪೊತ್ಪೊಡು. ಚೂರು ಮಂಜಲ್ದ ಪಾಡ್ಯ, ಚೂರು ಯಾವ ಚಿಟಿಕೆ ಮಂಜಲ್ದ ಪುಡಿ ಅವೆಲ್ಲ ಪಾಡ್ದು ನಮ ಇಂಚ ಪೊತ್ಪುಗ. ಒಂತೆ ಪೊತ್ತು ಗ್ಯಾಸನ್ನು ಮೀಡಿಯಂ ಫ್ಲೇಮನ್ನ ಮಧ್ಯಮ ಉರಿಟೆ ದಿವೊಡು, ಜೋರು ಬೊರ್ಚಿ ಗ್ಯಾಸ್ ಪತ್ತವನು. ಆಮೇಲೆ ಬೊಕ್ಕ ತುಲೆ ಇತ್ತೆ ಒಂದು ಚೂರು ನಮ ಪೊತ್ತುದು ಆಕಿನ ನೆಕ್ ಚೂರು ನಮ ಉಪ್ಪು ಪಾಡ್ಗ. ಇತ್ತೆ ಒಂತೆ ಉಪ್ಪು ನಿಕ್ಲ್ನ ಅನುಸಾರ ಉಪ್ಪು ಪಾಡೊನ್ಲೆ, ಯಾ ಮುಲ್ಪ ಒಂಜರೆ ಚಮಚದಾತ್ ಉಪ್ಪು ಪಾಡೊಂಡೆ. ಉಂದೆಲ್ಲ ಚೂರು ಪೊತ್ತುದು ಆಕಿನ ನಮ ಇತ್ತೆ ತುಲೆ ಮೂರ್ದು ಮೂರ್ದು ಲುಂಬು ದೀತಿನ ಪೆಲತ್ತರಿನ ಪಾಡೊಡು ನೆಕ್. ಅವೆಲ್ಲ ಪಾಡ್ದು ಶೋಕು ಬೆರವೊಡು ಇಂಚ. ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್ ಈ ಸುಕ್ಕ, ಖಂಡಿತ ನಿಗ್ಲೊರ ಟ್ರೈ ಮಲ್ಪಲೆ. ಇತ್ತೆ ಯಾನ್ ಮುಲ್ಪ ನೆಕ್ ಒಂತೆ ನೀರು ಪಾಡ್ದು ಉಂದೆನ್ ಬೇಯರೆ ದೀಪೆ. ತುಲೆ ಒಂತೆ ನೀರು ಪಾಡ್ದು ಚೂರು ಬೆರದು ಮುಚ್ಚಲ ಮುಚ್ಚಿದು ಗ್ಯಾಸನ್ನು ಮಧ್ಯಮ ಉರಿಟೆ ದೀದು ಬೇಯರೆ ಬುಡೊಡು. ಉಂದು ಮಸ್ತ್ ಶೋಕ್ ಆಪುಂಡು, ಉನಿಯರೆಗ್ ಆವಡ್ ಅತ್ತನ ಇಂಚನೆ ತಿಂದ್ರೆಲ ಮಸ್ತ್ ಖುಷಿ ಆಪುಂಡು. ನಿಕ್ಲೊರ ಖಂಡಿತ ಇಂಚ ಟ್ರೈ ಮಲ್ಪಲೆ. ಪೆಲತ್ತರಿನ ದಕ್ಕೊಡ್ಚಿ. ಒಂಜಿ ಪಾತ್ರೆಗೆ ಯಾನ್ ಪೊತ್ತು ದೀತಿನ ಒಂಜಿ ವಾಟಿದಾತ್ ತಾರೈ ಪಾಡಿಯೆ, ಅವೆನ್ ತಾರೈನ ಚೂರು ಪೊತ್ತು ದೀವೊಂದೆ ಫಸ್ಟಿಗೆ. ಚೂರು ಉಪ್ಪು ಪಾಡೊಂದುಲ್ಲೆ. ಅವೆಡ್ ಬೊಕ್ಕ ತುಲೆ ಒಂದು ಪುಳಿಮುಂಚಿ ಪೌಡರ್ ಪಂಡ ಕೋರಿದ ಪುಳಿಮುಂಚಿ ಪೌಡರ್ ಎಂಚ ಮಲ್ಪುನೊಂದು ಯಾನ್ ವೀಡಿಯೋ ಪಾಡ್ದೆ, ಐತ ಲಿಂಕ್ಲ್ನ ಕೊರ್ದಿಪ್ಪೆ ಅವರ ಖಂಡಿತ ತುಲೆ. ಅವೇನು ಒಂತೆ ಪಾಡೊಡು, ನಿಕ್ಲ್ನ ಅನುಸಾರ ಖಾರ ಎತ್ತುಬೋಡು ಐತ ಪ್ರಕಾರ. ಬೊಕ್ಕ ಉಂದೆನ್ ತುಲೆ ಕೈಟ್ ಇಂಚ ನಮ ಶೋಕು ಬೆರವೊಡು, ಕೈಟ್ ಇಂಚ ತಿಕ್ಕು ತಿಕ್ಕುದು ಇಂಚ ಬೆರದು ನಮ್ಮ ಮಸಾಲ ಒಂದು ರೆಡಿ ಮಲ್ತುದು ಸೈಡ್ ದೀವೊನ್ಗ ಫಸ್ಟಿಗೆ. ಇಂಚಿಡು ನಮ್ಮ ಪೆಲತ್ತರಿ ಬೇಯ್ತನಂದು ತೂಕ. ತುಲೆ ಪೆಲತ್ತರಿ ಬೇಯೊಂದು ಬತ್ತಿಪ್ಪು ಬೇಗ ಬೇಯ್ಪುಂಡು ತಮ್ಮ ಐತ ಚೋಲಿದೆತ್ತು ಮೂರ್ದು ದೀನೆಡ್ದ ಹತ್ರ ಬೇಗ ಬೇಯ್ಪುಂಡು. ತುಲೆ ಇತ್ತೆ ಒಂದು ಶೋಕು ಬೇಯ್ದಂಡ್ಲ ನಮ್ಮ ನನ ನೆಕ್ ಮಸಾಲನ ಪಾಡ್ಗ. ಇತ್ತೆ ನಮ್ಮ ಬೆರದೀನ ಮಸಾಲನು ನೆಕ್ ಪಾಡ್ಗ, ತಾರೇದ ಪೂನು ಉಂದೆನಿತ್ತೆ ನಮ್ಮ ನೆಕ್ ಪಾಡ್ದು ಶೋಕು ಬೆರವೊಡು, ಒಂಜಕ್ಕೊಂಜಿ ಶೋಕು ಬೆರವೊಡು. ಒಂದು ಪೆಲತ್ತರಿ ಇತ್ತಂಡ ಖಂಡಿತ ದಕ್ಕೊಡ್ಚಿ. ನಿಕುಲು ಇಂಚವರ ಸುಕ್ಕ ಮಲ್ತುದು ತಿನ್ಲೆ ಮಸ್ತ್ ಖುಷಿ ಆಪುಂಡು ನಿಗಲೆಗ್ ನಿಗುಲೆ ಪನ್ಪರ್ ಈ ಪುಳಿಮುಂಚಿ ಪೌಡರ್ ಕೋರಿದ ಪಾಡ್ನೆದತ್ರ ಅವು ಟೇಸ್ಟೇ ಬೇತೆ ಮಸ್ತ್ ಶೋಕ್ ಆಪುಂಡು. ಮುಚ್ಚಳ ಮುಚ್ಚಿದ್ 2 ನಿಮಿಷ ಬೇತು ಆಕಿನ ತುಲೆ ನಮ್ಮ ಪೆಲತರಿದ ಸುಕ್ಕ ರೆಡಿ ಆಂಡ್. ಪುಳಿಮುಂಚಿದ ಕೋರಿ ಪುಳಿಮುಂಚಿ ಪೌಡರ್ ನಿಗುಲು ರೆಡಿ ಮಲ್ತಿಂಡ ಏತ್ ನಿಗುಲು ರೆಸಿಪಿಗ್ಲ ಅವೆನ್ ಯೂಸ್ ಮಲ್ಪೊಲಿ ಒವ್ವೆ ಅಡಿಗೆಗ್ ಯೂಸ್ ಮಲ್ಪೊಲಿ ಮಸ್ತ್ ಶೋಕ್ ಆಪುಂಡು. ನಮ್ಮ ಪೆಲತರಿ ಸುಕ್ಕ ತುಲೆ ಎಂಚ ಆತುಂಡು ಉಂದೆನ್ ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ತುದು ದೀಯ. ಇತ್ತೆ ಇಂಚಿಡು ತುಲೆ ನಮ್ಮ ಒಂತೆ ಪೊರ್ತಾಕಿನ ಎಂಚ ಆತುಂಡು ತುಲೆ ಪೆಲತರಿ ಸುಕ್ಕ ರಪ್ಪ ತೂನ ಒಂದು ಮರುವಾಯಿ ಸುಕ್ಕದ ಲೆಕ್ಕ ತೋಜುಂಡು ಆಂಡ ಮರುವಾಯಿ ಅತ್ತ್ ಉಂದು ಪೆಲತರಿ. ಉಂದೆನ್ ಇತ್ತೆ ಒಂಜಿ ಬೌಲುಗು ನಮ ಸರ್ವ್ ಮಲ್ಪುಗ. ನೆತ್ತೊಟ್ಟು ಪೂರಿ ಚಪಾತಿ ದೋಸೆ ಅತ್ತನ ಇಂಚನೆ ತಿಂಡ್ರೆಲ ಮಸ್ತ್ ಖುಷಿ ಆಪುಂಡು. ನಿಗ್ಲಿಗ್ ಇಷ್ಟ ಆಂಡ ಎನ್ನುವೆ ಮೇಲುಗು ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡುಂಡ ನಮ್ಮ ಪೆಲತರಿದ ಆಜ ದಿನ ರೆಡಿ ಆಂಡ್. ಆಯ್ನಾತ್ ಜನಕ್ ಶೇರ್ ಮಲ್ತುದು ನಮ್ಮ ತುಳು ಚಾನೆಲ್ಗ್ ಸಪೋರ್ಟ್ ಮಲ್ಪಲೆ. ನಿಗ್ಲಿಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮೂಲಕ ನಿಗಲ ಅಭಿಪ್ರಾಯನ ಎಂಕ್ ತೆರಿಪಾಲೆ. ಕಡೆ ಮುಟ ತೂಯಿನೈಕ್ ನಿಗಲೆ ಮಾತೆರೆಲ ಮಸ್ತ್ ಧನ್ಯವಾದ.